ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ಶಾಪಿಂಗ್ ಪೋಂದುಲ್ಲ ಬೆದ್ರಾಗ ಬ್ಲಾಗ್ ಮನ್ಪೆರೆ ಪಿದಾಡ್ ನೆಟ್ಟು ಬ್ಲಾಗ್ ಮನ್ಪೆರೆ ಟೈಮ್ ಇಜ್ಜಿ ಎನ್ನೊಟ್ಟಿಗೆ ಅತ್ತಿಗೆಲ್ಲೇರು ಎಂಕ್ಲ ಅರ್ಜನ ಬೆದ್ರಾಗ ಪೋಂದುಲ್ಲ ನಿಕ್ಲಿಗೆ ಅಲ್ಪ ತಿಕ್ಕೋ ಎಂಕಲ್ ಬಸ್ ಪೋಂದುಲ್ಲ ಬೆದ್ರಾಗ ಟೈಮ್ ಆಂಡ್ ಬೆದ್ರಾಗ ಪೋಂದೆ ಮರತ್ತದು ಬೆದ್ರ ಇತ್ತೆಂಕಲು ಬೆದ್ರಾಗ ರೀಚ್ ಆಯ ಮುಲ್ಪ ಒಂಜಿ ಶಾಪ್ ಪೋಯ ಮುಲ್ಪ ಕೇಂಡ ಅಲ್ಪ ಆತ ಎಡ್ಡೆ ಇಜ್ಜಂಡು ಐ ಬೊಕ್ಕ ನೆಕ್ಸ್ಟ್ ಪಿರೊಂಜಿ ಶಾಪ್ ಪೋಯಿನಿ. ಆ ಥರ ಬೇಡ ಗೈಸ್ ಒಂಜಿ ಶಾಪ್ ಪೋಪಿರ ಬರ್ತಾನ ಒಂದು ಶಾಪ್ ಕೊಡಲ್ಲ ಡ್ರೆಸ್ ತಿಕ್ಕೊಂಡು ಇಲ್ಲಗೆ ಲಾವು ಅಂಚಿನಾನೆ ತುಪ್ಪಲ್ಲ ಇಂಚಿನಾನೆ ಒಂದು ಶೋಕೊಂಡು ಲಕ್ಷ್ಮೀ ಗೈಸ್ ಎಂಕಲ ಲಕ್ಷ್ಮಿ ಶಾಪ್ ಉಡಲ್ಲ ಡ್ರೆಸ್ ಪುರ ಉಂಡು ಮುಲ್ಪ ಎಂತ ಮಾತಾಡಿ ಆ ಥರದ್ದು ಬೇಡ ಅದೆಂತ ಅದು ಬ್ರ್ಯಾಂಡ್ ಉಂಟಾ ಗೌನಾ ಬೇಡ ಗೌನ್ ಬೇಡ ಇದು ಚಂದ ಬರ್ತದೆ ಚಂದ ಬರ್ದಿಲ್ಲ ನೀವು ಎಲ್ಲಿ ಅವರು ಆ ಥರದ್ದು ಬೇಡ ಅದರ ನಮ್ಮ ಇಲ್ಲವಾ ಏನು ಬೇಡ ಸೇಮ್ ಸೇಮ್ ಮಲ್ಲಿಜ್ಯ ಅದನ್ನೆಲ್ಲ ತೋರಿಸ್ಬೋದು ನಾನಿಲ್ಲಿಗೆ ಬಂದಿದ್ದೇನೆ ಅಂತ ಹೇಳ್ತೇನೆ ಅವಾಗೆಲ್ಲ ಬರ್ತಾರೆ ಇಲ್ಲಿಗೆ ಅದೆಲ್ಲ ಮಾಡುವ ಇಷ್ಟು ಡ್ರೆಸ್ ಉಂಟಂತ ಹೌದು ಯೂಟ್ಯೂಬರ್ ಅಂದರೆ ಬ್ಲಾಗ್ ಎಲ್ಲ ಮಾಡು ಆಫೀಸ್ ಅಂತಲ್ಲ ನಮ್ಮದೇ ಹಂಗೆ ಖರ್ಚು ಹೀಗೆ ಬರ್ತೇವಲ್ಲ ಬಸ್ಸಿಗೆಲ್ಲ ಖರ್ಚು ಮನೆಯಲ್ಲಿ ಮಾಡಿದರೆ ಖರ್ಚಿಲ್ಲ ಈಗ ನಾವು ಶಾಪಿಂಗ್ ಬರ್ತೇವಲ್ಲ ಅಲ್ಲಿ ಸಹ ಬ್ಲಾಗ್ ಮಾಡೋದು ಅಲ್ಲಿ ವೀಡಿಯೋ ಆಗ್ತದೆ ಕಂಟೆಂಟ್ ಸಿಗ್ಬೇಕಲ್ಲ ಯಾವಾಗ ಮಾಡಿದ್ದು ಹಾಗೆ ವಿಡಿಯೋ ಆಗಿಲ್ಲ ಟೆನ್ಷನ್ ಹೋದೆತೋ ನಿಮಗೆ ಗೊತ್ತಾಗ್ತಿ ಪಾಸ್ಪೋರ್ಟ್ ಅಂತ ಕೊಟ್ಟೆ ಊದಿತ್ತು ಗಾಯ್ಸ್ ಸೋಪು ನಿಮ್ಮ ಪೆನ್ಲಿಂಕ್ ಊದಿತ್ತು ನೋಡಿ ಗೊತ್ತಾಗಿತ್ತು ಸೋಪು ಇನ್ನೊಂದು
ಫುಲ್ ಬರ್ಪುಜು ಫುಲ್ ಬರ್ಪುಜು ಲಂಗ ಪಾರ್ ಫೋನ್ ಅಡ್ಡ ಆಗ್ತದೆ ಅದೇ ಬೇತೆ ಬೇತೆ ಸೇಮ್ ಹಂಚಿತು ಸೇಮ್ ತೂಪಲ್ಲಿ ತೂಪಲ್ಲಿ ಸೇಮ್ ಹಂಚದೆ ಬೇತೆ ತದ್ದದೆ ತೊಂಡಿಯಾ ಗೈಸ್ ಯಾನ್ ಡ್ರೆಸ್ ತೊಂಡೆ ಅಲ್ಲೇ ಕಾವಡತ್ತಿ ಕೊನೆಯರೆ ಪೋತೀರಿ ನನ್ನ ಬೈಚೀರಿ ಮುಲ್ಪ ದಾದೊಂಡು ತೂಕ ದಾದೊಂದು ಜನ್ಸಿಯಾ बोलो बोल देता ना बोल हाँ ಗೈಸ್ ಇದು ಬೆದ್ರಡ್ ಲಕ್ಷ್ಮಿ ಶಾಪ್ ನಿಕ್ಲೆ ಗೊತ್ತುಂಡು ನಾನು ಕಮೆಂಟ್ ಮಾಡ್ಲಿ ನಿಕ್ಲೆ ಕಡ್ ಬೈದ ಡ್ರೆಸ್ ತೂಪ ಒಂದು ಇಚ್ಚೇರು ಅಲೆ ಎಂಕ ಡ್ರೆಸ್ ಆಣ್ ಅಲೆಗ್ ಜನೆಜ್ಜಿ ಮುಲ್ ಐಕ್ ವೀಡಿಯೋ ಮಂತಂದಿಲ್ಲೆ ಎಕ್ಕಡ್ ಬೈದ ಬಡ ಒಂದುಂಡು ಎತ್ತು ಬರ್ತಾಪ ನನ್ಗೆ ಗೊತ್ತುಜ್ಜಿ ನಾನಲ್ಲ ಐ ಕನಾರೆ ಪೋತೆ ಬಟ್ಟೆ ಅಂದಿಟ್ಬಿಡು ಆಗ ತುಳು ಒಂತೆ ಬರ್ಪುಣಿಯ ಕನ್ನಡ ಅರ್ಧವತ್ತೀರ್ಲಿ ಮರಿಯತ್ತೆ ಸೊ ಮತ್ತೆ ಶೋಕುಂಡು ಮುಲ್ಪ ಒಂಜಿ ಶಾಪ್ ಪೋಯ ಅವಳು ದಾಲ ತೂಪದ ಬೆದ್ರಡ್ ಹೆಂಗ್ ಗೊತ್ತಿಜ್ಜಾತು ಬೆದ್ರಡ್ ಬಂಟ್ವಾಳ ಗೊತ್ತುಂಡು ಫಸ್ಟ್ ಶಾಪಿಂಗ್ ಫಸ್ಟ್ ಟೈಮ್ ಬೆದ್ರ ಬರೋದಿಪ್ಪ ನಿಂಗೆ ಅದು ಗೊತ್ತಿಜ್ಜಿನಪ್ಪ ಎಂತ ಆಯ್ತಾ ಕಮ್ಮಿ ಮಾಡಿ ಆಯ್ತಾ ಇನ್ನೊಮ್ಮೆ ಬರ್ತೇವೆ ನಾವು ಕಮ್ಮಿ ಮಾಡಿದ್ರೆ ಗೈಸ್ ಶಾಪಿಂಗ್ ಮಾಡಿದ ಹೋಟೆಲ್ ಬೈದ ಮತ್ತು ಒಂದು ಹೋಟೆಲ್ ನೈಟ್ ಬೈದ ಮಸಾಲೆ ದೋಸೆ ಆರ್ಡ್ರ್ ಮಾಡಿದ ಆ್ಯಂಡ್ ಬೈಚಿ ಮಸಾಲೆ ದೋಸೆ ನೀರು ಕೊಡ್ತೀನಿ ಬೆಚ್ಚ ಬೆಚ್ಚ ಮಸಾಲೆ ದೋಸೆ ಬೆಚ್ಚ ಅಂಚನೆ ಮಾತಾಡೋದು ಮಸಾಲೆ ದೋಸೆ ಬಡ ಒಂದುಂಟು ಬೇಗ ತನ್ನದು ಜೋರ್ಡೆ ಬಡ ಶಾಪಿಂಗ್ ಮಾಡ್ತಿದ್ದೆ ಮೇಲೆ ಏತು ಕೊಡ್ತಾನೆ ಎಂದು ಬರ್ತಿದೆ 8 ಗಂಟೆ ಬೈದ ಹದರಾಡ ಒಂಜಾತು ಸಿದ್ಧಾರ್ಥ 1 ಗಂಟೆಗೆ ಬೈದ 1 ಗಂಟೆ ಅಕ್ಕಿಗೆ ಜ್ಯೂಸ್ ಬರಂದಲ್ಲಿ ಕ್ರೀಮ್ ಗೈಸ್ ಶಾಪಿಂಗ್ ಆಂಡ್ ಯಾನೆ ಒಂಜಿ ಮದಿಮೆಗೊಂದು ಒಂಜಿ ಡ್ರೆಸ್ ತೆತೊಂಡ್ರೆ ಪೋತೀನಿ ಫಸ್ಟ್ ಟೈಮ್ ಬೆದ್ರಾಗ ಪೋತೀನಿ ಪಂಡಂಗಿ ಬೆದ್ರಾಗ ಇನಿ ಮುಟ್ಟ ಡ್ರೆಸ್ ತೆತೊಂಡ್ರೆ ಪೋತಿಜ ಜಾಸ್ತಿ ಬಂಟ್ವಾಳಗೆ ಪೋಪೆದಿನಿ ಬಂಟ್ವಾಳಡ್ ಪಂಡ ಅಂಚಾನಿಗೆ ಪೋಪೆದ ಜಾಸ್ತಿ ಒಂಜಿ ಸರ್ತಿ ಬೆದ್ರಾಗ ಪೋಯ್ ಬಂದು ಪೋಯ ಕೆಲವೆಡೆ ಕೇಂಡ ಶಾಪ್ ಓ ಎಡ್ಡೆ ಉಂಡು ಕೆಲವು ಪಂಡೇರು ಐವಕ್ಕೆ ಒಂಜಿ ಶಾಪಿಗೆ ಪೋಯ ಅವಳು ಎಡ್ಡೆ ಜಂಡ್ ಬಂದು ನಾನೊಂಜಿ ಶಾಪಿಗೆ ಪೋಯ ಅವಳು ಪಂಡ ಡ್ರೆಸ್ ಕೆಲವು ಎಡ್ಡೆತ್ತಂಡು ಕೆಲವು ಜಾಸ್ತಿ ಅಲ್ಪ ಜಾಸ್ತಿ ರೇಟ್ ಅಂಡ್ ಆ ರೇಟಿಗೆ ಕ್ವಾಲಿಟಿ ಆತ ಎಡ್ಡೆ ಜಂಡ್ ಬೊಕ್ಕ ದಾದ ಮನ್ಪುನು ದೆತೊಂಡ ಅಂಚಿ ಒಂಜಿ
ಇನಿತ ಶಾಪಿಂಗ್ ಎಡ್ಡೆ ಐಜಿ ನಾನು ಏಪಲ ಬಂಟ್ವಾಳಗೆ ಹೋಪೆ ಬೆದ್ರ ಪೋಪುಜಿ ಬೆದ್ರ ಎಡ್ಡೆ ಶಾಪ್ ಉಂಡು ಅಂಡ ಗೊತ್ತಿಜ್ಜಂದೆ ಪಾರಬಲ್ಲಿ ಎಡಂಡಲ್ಲಿ ಕೇಂದೆ ಪೋಡು ನಮ್ಮ ಏಪಲ ಓಡೆ ಪೋಪ ನಮ್ಮ ಕೋಲ್ಪೆ ಎಡ್ಡೆ ಅಂದ ಆಪುಂಡು ಅಡೆಗೆ ಪೋಪುನ ಎಡ್ಡೆ ಬೊಕ್ಕ ಯಾನ್ ಜಾಸ್ತಿ ಅಂಚಂಡದೆ ತೊನ್ನಿ ಅಂಚನಿಗೆ ಜಾಸ್ತಿ ಪೋಪುನಿ ಅಲ್ಪ ಸೊಕ್ ಡ್ರೆಸ್ ತಿಕ್ಕುಂಡು ಕೆಲವರ ಹೆಚ್ಚ ಶಾಪಿಂಗ್ ಆನ್ಲೈನ್ ಮನ್ಪುನಿ ಮೀಶೋಡ್ದೆ ತೊನ್ನಿ ಪಂಡ ಐಟ್ ಪ್ರೈಸ್ ಅಂತ ಕಮ್ಮಿ ಇಪ್ಪುಂಡು ಅಂಡ ಆ ಪ್ರೈಸ್ಗ್ ಆ ಎಡ್ಡೆ ಕ್ವಾಲಿಟಿ ಬರ್ಪುಂಡು ಪೂರಲ ಕ್ವಾಲಿಟಿ ಎಡ್ಡೆ ಪನರಬ್ಜ ಅಂಗಡಿ ದಲಾತೆ ಆನ್ಲೈನ್ ದಲಾತೆ ಅಂಡ್ ಆನ್ಲೈನ್ ದ ಪ್ರೈಸ್ಗ್ ಆತ್ ಕ್ವಾಲಿಟಿ ಕೊರ್ಪೆರತ್ತ ಅವು ಎಡ್ಡೆ ಇತ್ತೆ ಆನ್ಲೈನ್ ₹500 ಡ್ರೆಸ್ ಇತ್ತಂಡ ಶಾಪ್ ₹80 ಇತ್ತಂಡ ಅವು ಕ್ವಾಲಿಟಿ ಒಂಜೆ ಲೆಕ್ಕ ಅಂಗಡಿದಲ್ಲ ಆನ್ಲೈನ್ ದಲ್ಲ ಯಾನ್ ಹೆಚ್ಚ ಆನ್ಲೈನ್ ಶಾಪಿಂಗ್ ಮಾಡ್ಕೊಂಡು ಸೋಕ್ದ ಡ್ರೆಸ್ ತಿಕ್ಕೊಂಡು ಮೀಶೋಡು ಹಿಂಗೆ ಇಷ್ಟ ಹಾಕೊಂಡು ಪಂಡ ಆ ಪ್ರೈಸ್ಗ್ ಆತ್ ಕ್ವಾಲಿಟಿ ಬರ್ಪುನ ಎಡ್ಡೆ ಇಪ್ಪುಂಡು ಯಾನ್ ಮೀಶೋಡೆ ಜಾಸ್ತಿ ಇದೆ ತೊನ್ನು ಅಂಡ ಇನಿತಂಚ ಶಾಪಿಂಗ್ ಏಪಲ್ ಆತಿಜಿ ಇಂಕ್ ಅಂಡ ಡ್ರೆಸ್ ತೆ ತೊನ್ನೆ ಅಂಡ ಒಂಚೂರು ಜಾಸ್ತಿ ಆಂಡ ಅಂಡ ಐಕ್ 1900 ಅಂಡ ಆ ರೇಟ್ಗ್ ಕ್ವಾಲಿಟಿ ಆತ ಎಡ್ಡೆಜ್ಜಿ ದಾದ ಮನ್ಪುನು ಬೊಕ್ಕ ಲೇಟ್ ಆದಿತ್ತಂಡು ಬೊಕ್ಕ ದೆತೊಂದು ಬತ್ತ ದಾದ ಮಲ್ಪೆರಳ ಆಯ್ಜಿ ಅಂಡ ಗೊತ್ತಿಜ್ಜಿ ಆನೆ ಎಲ್ಲಂಜಿ ಡ್ರೆಸ್ ಪಾಡ್ವೆನ ಅಂದ್ ಬ್ಲೌಸ್ನು ಟೈಟ್ ಫಿಟ್ ಮನ್ಪರೆ ಕೊಡ್ತೆ ಸ್ಕರ್ಟ್ ಉಂಡೆಂಡ ಯಾನ್ ಅಲ್ಪ ತೂಪ ಏನಿಗ್ಲೆ ಫಸ್ಟ್ಗೆ ಯಾನ್ ತೂಪ ಆಯ್ತು ಅವ್ವೇದೆ ತೊನ್ನೆ ಪಿಂಕ್ ಕಲರ್ ಇಂದು ಇಂಚ ವೈಟ್ ಸ್ಕರ್ಟ್ ಇಂಚ ಪಿಂಕ್ ಬಾರ್ಡರ್ ಉಂಡು ತಿರ್ತು ಯಾನ್ ಎಲ್ಲ ಪಾಡ್ವೆನ ಇಂಚ ಗೊತ್ತಿಜ್ಜಿ ನೆನ್ನೆ ದಾದಾಪನ್ ತೂಡು ದಾದ ಪಂಡ ಯಾನ್ ನಾನೊಂಜಿ ಲೆಹಂಗ ಸ್ಟಿಚ್ ಮಲ್ಪೆರೆ ಕೊಡ್ತೆ ಅಂಡ ಅವು ಪಾಡ್ನು ನಿಕ್ಲೆ ಎಲ್ಲಂಜಿ ತೂಪವೆ ಅಂಚನೆ ಈತೆ ಪನ್ನಿ ನಿಕ್ಲೆ ಏಪಲ್ ಅಂಚನೆ ಒಂಜಿ ಶಾಪು ಪೋಪುಂಡ ಗೊತ್ತಿತ್ತು ನಾಡೆ ಪೋಲೆ ಐಲ್ $700 ಕೇಂದ್ ಪೋಲೆ ಬೊಕ್ಕ ಆನ್ಲೈನ್ ಪ್ರೈಸ್ಗೆ ತಕ್ಕ ಕ್ವಾಲಿಟಿ ಎಡ್ಡೆ ಪುಂಡ ಆತು ಇತ್ತೆ ಕಮ್ಮಿಗೆ ತಿಕ್ಕೊಂಡು ಆ ಪ್ರೈಸ್ಗೆ ಕ್ವಾಲಿಟಿ ಎಡ್ಡೆ ಪುಂಡು ಯಾವುಂದು ಆಪುಂಡು ಎಂಕ್ ಆನ್ಲೈನ್ ನಾನು ಆನ್ಲೈನ್ ಶಾಪಿಂಗ್ ಮನ್ಪೆ ಒರೋರ ಆನ್ಲೈನ್ ದಾದಾಪುಂಡು ಪಂಡ ಸೈಜ್ ಹೆಚ್ಚ ಕಮ್ಮಿ ಸೈಜ್ ಪಂಡ ಒರೋರು ಎಸ್ ಆರ್ಡರ್ ಮಂತನ ಎಂ ಬರ್ಪುಂಡು ಒರೋರ ಕಲರ್ ಚೇಂಜ್ಲ ಬರ್ಪುಂಡು ಅವು ರಿಟರ್ನ್ ಮನ್ಪೆರೆ ಆಪುಂಡತ ನಮಕ್ ಒಂಜಿ ಎಡ್ಡೆ ಪಂಡ ನಮಕೊಂಜಿ ಟೈಮ್ ಒರಿಯುಂಡು ಶಾಪು ಪೋಪುನ ಟೈಮ್ ಒರಿಯುಂಡು ಐ ಬೊಕ್ಕ ಕನತ್ ಕೊರ್ಪೆರತ ಒಕ್ಕ ಬೊರ್ಚಿನ ರಿಟರ್ನ್ ಮನ್ಪೊಲಿಯಾ ಅವು ಎಡ್ಡೆಂದ ಆಪುಂಡು ಶಾಪಿಂಗ್ ಎಂಕ್ ಆನ್ಲೈನ್ ಇಷ್ಟ ಕೆಲವರಿಗೆ ಇಷ್ಟ ಆಪುಜಿ ಆನ್ಲೈನ್ ದಾದ ಪಂಡ ಅವರ ಬೇತೆ ಬರ್ಪುಣ ಅಂಚಪುರ ಇಷ್ಟ ಆಪ್ಜಿ ಎಂಕ್ ಆನ್ಲೈನ್ ಇಷ್ಟ ಯಾನ್ ನಾನು ಆನ್ಲೈನ್ ಶಾಪಿಂಗ್ ಮನ್ಪೆ ಎಂಕ್ ಒಂದೆ ಕಮ್ಮಿ ಪ್ರೈಸ್ ತಿಕ್ಕೊಂಡು ಬಟ್ ಎಂಕ್ ಕೆಲವು ಡ್ರೆಸ್ ತೆತೊಂದೆ ಮೀಶೋಡು ಅಂಡ ಎಂಕ್ ಎಡ್ಡೆ ಬೈದೆನ್ ಡ್ರೆಸ್ ಪಂಡ ಆ ಪ್ರೈಸ್ಗೆ ತಕ್ಕ ಎಂಕ್ ಎಡ್ಡೆ ಬೈದುಂಡು ಯಾವು ಇನಿತ ಬ್ಲಾಗ್ ಎಂಡ್ ಮನ್ಪೆ ಅಂಚನೆ ನನಜಿ ವಿಡಿಯೋದೊಟ್ಟಿಗೆ ತಿಕ್ವೆ ಆತ್ನೆ ಟಾಟಾ ಕೇರ್ ಬಾಯ್